ಏನನ್ನ ಕಾತೊಂದಿರ ಜನಕುಲ ಅವಲೇನ ನಿರೀಕ್ಷೆ ಉಲ್ಲೇರಿ ಕೋಪದ ಮುದಿ ಕಡೆಗೆ ನಿಜ ಬರ್ಪಿನ ತೋಚಿ ನನಗೆ ತಿರುಪತಿ ಕೂಡ ಬರೋಣ ಅಂದೆ. ಮಾತೆರೆ ಒಂಜೇ ಚಿಕ್ಕ ವಾ, ಅಣ್ಣ ನಾನು ಹಿರಿಯನೇ ಮತ್ತೆ ಕಾದು ಕೂತಿದ್ಯಾನ. ಅಂದೆ. ಅಲ್ಲೇ ಮರ ತೋಚಿನತ್ತ ಅಂದೆ. ಅಣ್ಣ ಓಲೇರು ಮರ ಬೇಲೆ ಚದ ಬೇಲೆ ತಕ್ಕಲು ಅಂಚೇನೆ ಮಂಡಿಲ ಪುಟ್ಟು ಬರ್ಪುಟ್ಟು ಸಂಬಳ ಕೊಟ್ಟು ಕೊಲ್ಪು ಮತ್ತೆ ಉಂಟು ಮಾರಿ ಸಂತಾನದ ಮಾತ ಓಡಿ ಹೋತ ಮಾತ ಏ, ಎಲ್ಲಿದ್ದೀರಿ ಮಾರ ಓಯ್ ಬಾ ಮಾರ್ರೆ. ಎಲ್ಲಿ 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 ಕದಲಿಕ್ಕೆ ಎಲ್ಲಿ ಎಲ್ಲಿ ಹೆಂಚಿನ ಈ ಪೆರ್ಗುಡೆ ಹುಡುಗ ಬದುಕಿದ ಯಾರು ಹುಡುಗ ಯಾರು ಹುಡುಗ ಅವ ಹುಡುಗನಾಗೆ ಕಾಣ್ತದ ಅದು ಯಾರು ನಮ್ಮ ಯಜಮಾನರು ಮಾರಾಯ ನಿಮ್ಮದು ಯಜಮಾನ್ರು ಅಂದಿ ಗೊತ್ತಾಯ್ತಲ್ಲ ಹಾಗೆಲ್ಲ ಮಾತಾಡ್ಬಾರ್ದು ಆಯ್ತು. ನಮಸ್ಕಾರ ನಮಸ್ಕಾರ ಸೆಂಡ್ರಿ ಸೆಂಡ್ರಿ ಬಾ ಅಯ್ಯ ಸೆಂಡ್ರಿ. ಚೆಂಡಿ. ಏ ಆರು ವರ್ಷ ಸಂಬಳ ಸಂಬಳ ಹೆಚ್ಚಾರೆ ಊರ್ದಾಕುಲು ಉಪ್ಪೇರ ಅಂಚೆ ಆಗಲ್ಲ ಊರು ಓಲು. ಮೂಲಮ್ಮ ಮುಲ್ಪತೆ ಬೇಲೆ ಅಂತ ಒಂದಿಲ್ಲ ಅಂದ ಸರಿಯಲ್ಲ ಗೊತ್ತುಂಟು ಅವ್ರು ಮನ್ಮಥರಾಜ ರೀತಿಯಲ್ಲ ಅಂದೆ. ಅವ್ರು ಪಾದಾರಿ ಕೂಡ ಒಂದಿಲ್ಲ ಮಂಗಲ ಆರು ಬೋರ್ತಿನ ಆತ ಪಾಪ ಬುಲ್ಪುಗೆ ಸಂಬಳ ಕೊಟ್ಟು ಪೋಪೇರು ಗಟ್ಟಿ ತಿನ್ನೆಲ್ಲ ಕೊಡ್ಪೇರು ಮಾತ ಸರಿ ತಿನ್ಪಿನಿ ಅವನು ತಾರದ ಊರೋನು ಬೇರೆ ಬೆರೆಚ್ಚಿ ಅಂಚಿನ ಆಕ್ಚುಲಿ ಪತಕಂತೀನಿ ಅಕ್ಕಿಲೆ ತೋತಿಲ್ಲ. ಅక్కడ పండుದೆ ಬತಕಂತೀವಿ ಅಂದ. ಮನ್ಮಥರಾಜರ ಬಂಡಿ ಎನ್ನ ಬೇಲೆ ಒಂದು ಪತಂಬು ಒಂದು ಬಂದ ಅಲ್ಲಿ ಮಾಡಿದಾಗೆಲ್ಲ ಅವ್ರ ಪಾಪ ಇಲ್ಲಿ ದನಿ ಜೋರುಂಟು ಗೊತ್ತಾಯ್ತಲ್ಲ ಆಯ್ತಾಯ್ತಾಯ್ತು. ನಿನ್ನ ಹೆಸರೆಂತ ನನ್ನ ಲಿಂಗಪ್ಪ ಅವರ ಹೆಸರೆಂತ ಅವರ ಹೆಸರೆಂತ ನಿಮ್ಮಪ್ಪ ಅವೆಲ್ಲ ನಿಮ್ಮ ಅಪ್ಪನ ಸಂತಾನ ಅಲ್ವಾ? ನಿಮ್ಗೆ ಅಮ್ಮನ ಸಂತಾನ ಇಲ್ಲ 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 ನಾವು ಅಪ್ಪನ ಕಡೆಗೆ ಅಲ್ಲಿ ಹಾ ಅಪ್ಪನ ನಾಗನಿಗೆ ಹಾಲು ಇರುತ್ತೆ ಹೌದೌದು. ಮತ್ತೆ ಅಮ್ಮನ ನಾಗನನ್ನು ಬಿಟ್ಟು ಬಿಡುದ ಹೌದಾ ಮಂಗ ದುಡಿಬೇಕು ಆಯ್ತಾಯ್ತು ದುಡಿದ್ರೆ ಸ್ವಲ್ಪ ಈಗ ಕಡಿಯುವುದಿಲ್ಲ, ಕಡಿಯುವುದಿಲ್ಲ. ಎಂತೆಲ್ಲ ಕಡಿ ಹೇಳ್ತೇನೆ ಮಾರಾಯ ಸ್ವಲ್ಪ ದುಡಿಬೇಕು ಗಟ್ಟಿ ತಿನ್ನಬೇಕು ತಿಂದ ಮೇಲೆ ನನ್ನ ನನ್ನ- ನನ್ನ ಇಲ್ಲ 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 ಗಟ್ಟಿ ತಿನ್ನಬೇಕು ತಿನ್ನುವ. ತುಂಬಾ ದುಡಿಬೇಕು ಮತ್ತೆ ನನ್ನ ಹಾಗೆ ಸ್ವಲ್ಪ ತೋರಾಗ್ಬೇಕು ಮೊದಲು ತಿನ್ನಬೇಕು ಆಮೇಲೆ ಎಂತ ತಿನ್ನುವುದು ಮೊದಲೆಂತ ನಿನ್ನ ಲೆಕ್ಕ ತೋ ನಿನ್ನ ಲೆಕ್ಕನೂ ಇಲ್ಲಿ ಇರವು ಎನ್ನ ಲೆಕ್ಕ? ಅದು ಆ, ವಿಷಯ ಅತ್ಯ ಮರ ಕಡ್ಪೇರಮ್ಮ ಅಟ್ಲಲ್ಲಿ ಕಾಣ್ತದೆ. ಮರದ ನಿಮಗೆ ಅನುಮಾನ ಏ, ಎಲ್ಲಿ ಎಲ್ಲಿ ನಿಂಗೆ ರೊಕ್ಕ ಬೇಡವಾ ಬೇಕು ರೊಕ್ಕ ಬೇಕಾದ್ರೆ ನಾನು ಹೇಳಿದ ಕೇಳಿ ನಾನು ಬರುವಾಗ ದಾರಿಯಲ್ಲಿ ಅಂತ ಹೇಳಿದೆ ಹಾಗೆ ಮಾಡ್ಬೇಕು ಆಯ್ತಾಯ್ತು ಮತ್ತೆ ನಿನ್ನ ಊರಿಗೆ ಹೆಣ ಹೋಗ್ತದೆ ಜಾಗ್ರತೆ ಮಾಡು ಇದು ಚಿಂಕಿರ ವಿಚಾರಣೆ ಮುಗಿದ ಸಾವಿರ ತಯಾರಾಗು. ಅದ ಅದ. ಅಂಚ ಪುರ್ತುಗಳ ಬಿಂದ ಪುರ್ತುಗಳ ಬಿಂದ. ಅತ ಇಂದ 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 ಮರ ಗಡಿಗೆ ಗಡಿಗೆ ಏ, ಇಲ್ಲ ನೀನು ಹೇಳ್ತೀಯ ಯಾರು ಹೇಳ್ತಾರೆ ಇಲ್ಲ ಮರ ಗಡಿಗೆ ಏ, ಇವೆ ಕುಡಿ ಯಾನ ಯಾನ ಅರಸು ಅದು ಮಾರೆ ಯಾನ ನಿಕ್ಲಿ ಬೆನ್ಪಾರ ಯಾನ ಬೆನ್ಪಾರ ಮರಕ್ಕೆ ಗಡಿ ಇರ್ತೀವಿ ಈ ಬಲ್ಲಿ ಬಲ್ಲಿ ಹೌದೇನೆ? ಯಾನು ಮರಕ್ಕೆ ಗಡಿ ದೀಪುಲ ಕೆಚ್ಚಿ ಹೇ. ಎನ್ನ ಮಾಮಿ ಬಂತೆ ಎಂಗಿನ ಅಂದೆ? ಎನ್ನ ಬೊಡಿದಿ ಬಂಜಿನಾಲತ್ತೆ ಅಂದೆ. ಅಂಚಾದಿ ಯಾನು ಓಡೆಲ್ಲ ತೂತ ಬಾಕಿಲ್ಕು ಹೊರ ಬಲ್ಲಿ ನೀರಿತ್ತಿನ ಬಳ್ಳಿಲ್ಕು ತೂಯರೆ ಬಲ್ಲಿ ಆಯ್ತು. ಮರಕ್ಕೆ ಗಡಿ ತೀಯರೆ ಬಲ್ಲಿ ಅಪಗಣೆ ಸೈತು ಕೊಟ್ಟೆ ಅಪ್ಪೆ ಹಾ. ఒక ಬಾಲಿಗಮ್ಮೆ ఒక ಅವು ಎಂಚ ಅಂಚದ ಗಡಿ ದೀಪುಲ ಬೇರೆ ಏನದ ఒక ಆಕಲಿಗೆ ಕಟ್ಟು ಬಾಡ್ರೆ ಮಾತ್ರ ಗೊತ್ತು ಗಡಿ ತೀಯರೆ ಮಾತ್ರ ಅನುಭವ ಇಚ್ಚಿ ಅಂದ. ಕಿಂಜ ಕುಲತ ಇದು ಅನುಭವ ಬೇರೆ ಉಂಡ ಈರು ಮಾತ್ರ ಉಪ್ಪು. ಹಾ, ಹಾ. ಈರೇ ಕಾಯದ ಮರಕ್ಕೆ ಕಡಿತು ಅತ್ತ ಅಲ್ಲ ಬದುಕುನ ಬುದ್ಧಿ ಮೂರುಂಟು ಮಗ ಅಂಚತ್ತಪ್ಪ ಬನ್ನಿ ಆವಡ್ ಮಲ್ಲತ್ತಿ ನಿಕ್ ಪೋಡಿಗೆ ಆಪುನ ಮಾಡಿ ಆಯ್ತು. ಮರ ಒಂಚಿ ದಂಗೊಣದ ಇತ್ಯದಿ ವಚ್ಚಿ ಯಾನ್ ಅಪ್ಪದ ಬಿಡೆ ಟುತ್ತುವೆ ಮರ ವಾಮೇಕ್ ದಮ್ಮುಡು ಎತ್ತು ಅಡಿ ದೀಪಜ ಮಾರೆ ಉಂತೇರ್ಲ ಮುಲ್ಪ ಪಿರಾದ ಬೈಕ್ ಉಳ್ಳೇನೆ ಅಲ್ಪಲ್ಲ ಅವ ಅವ ಹೇಳಿದ್ದು ಏ, ರೊಕ್ಕ. ರೊಕ್ಕ ಕೊಡ್ತೇನೋ ಹೇಳಿದ್ದು ಗೊತ್ತಾಯ್ತಲ್ಲ ಮಾರಿಗಳು ಹಾ ಅದು ಆಪತ್ತಿನ ಮರ ಅದಕ್ಕೆಲ್ಲ ಗಡಿಲಿಕ್ಕೆ ನೀವು ಹೋಗಬೇಡಿ ಹೌದಾ? ಅದೇ, ಅದೇ. ಇದು ಅದೇ, ಅದೇ, ಅದೇ. ಅಣ್ಣ ಏ, ಹೇಳಿದ್ದು ಗೊತ್ತಾಯ್ತಲ್ಲ ಗೊತ್ತಾಯ್ತಲ್ಲ? ಹಿಂದೆ ನೀವು ಹಿಂದೆ ಹೋಗಿ ಹಿಂದೆ ಹೋಗಿ ಕೋಳಿ ಎಲ್ಲ ತಯಾರು ಮಾಡಿ ಕೋಳಿ ಕೋಳಿಗೆ ನಿಮ್ಮನ್ನೇ ಮಾರಿ ಹಾ ಹಾ ಹಾ, ಗಡಿದಿಲ್ಲ ಅದಿಲ್ಲ ಗಡಿದಿಲ್ಲ ಗಾಡಿ ದೀಪ ಗಾಡಿ ದೀಪ ಗಾಡಿ ದೀಪ ರೋಗಿಣಿ ಹರಗರ ಗತಿ ಇನಿ ನರಗದ ಬಾಳಾಂಡು ಪರಶಿವಿ ಮುನಿಯನ ಹೊರಗರ ಪರಶಿವಿ ಮುನಿಯನ ಗತಿಯೇರು ಹರಗರ. ಈಗ ಕಟ್ಟಿನ ಚಿನ್ನ ಕನ ಸತ್ಯ ಅದು ಪೋಂಡು ರೋಹಿಣಿ ನಿನ್ನ ಕತ್ತಲೆ ಕೋನಿಡು ಪಾಡ್ರಿ ಅಲ್ಲ ಮರಕ್ಕೆ ಗಡಿದೀಪಿನ ಒಂಜಿ ಗೊತ್ತು ಏರ ಒಂಜಿ ಗೋರ ಸ್ವರೂಪಿ ನನ್ನ ತರಕ್ಕೆ ಒಂಜಿ ಬೆಟ್ಟು ಪಾಡ್ರಿ ನೆತ್ತಿರ್ದ ಹೋಕುಲಿಡು ಪೂರ್ತೆ ಅಂಡ ನಿನ್ನ ಪಾತೆರಡು ಮೀರ್ದು ಬತ್ತಿನಕ್ಕೆ ಕಿಂಚಿತ್ತಿನ ಶಿಕ್ಷೆ ದಿಕ್ಕಿಡಿಯ ಶಿಕ್ಷೆ ಆಡು ದಾನೆ ಮಲ್ಪೊಲಿ ಪಾನು ನಿತ್ಯನ ಬೊಕ್ಕನೆನ್ನ ಪ್ರಾಣ ಪಕ್ಷಿ ರಾಪುನು ಎನ್ನ ಮನಸ್ಸು ಪಣದೊಂಡು ಇಚ್ಛೆಯ ಅಲ್ಲ ಏನೋ ದೇವೇರ್ಲಿ ಎತ್ತೊಂದುಲ್ಲೇರಿ ರೋಹಿಣಿ ಒಂಜಿ ಪಾತೆರ ನಡಪದು ಕೊರ್ಪನ ಈ ಕಿತ್ತೂರದ ಮನ್ನಣ್ಣನ ಏರ್ಲ ಇಜ್ಜೇರ್ನ ಚಿಂತನೆ ಮಲ್ಪೊಡ್ಚಿ ನಮ್ಮ ಮಗೆ ಸುಗುಣಿಯಲ್ಲಿ ಹಾಗೆ ಪುರ್ಲದ ವಿದ್ಯಾಭ್ಯಾಸನ ಕೊರ್ಲ ಕಿತ್ತೂರದ ಪಟ್ಟೋಡ ಕುಲ್ಪಾದ ಅರಸುರಾಯ ಅರಸುನ ಮರಳಿದುದುಲ ತರೆ ತರೆ ನೋಬಲ್ ರೋಗಿಣಿ ಗತಿಯೇರು ನರಕದ ಬಾಳು ಸ್ವಾಮಿ ಎಲ್ಲ ಇದೊಟ್ಟು ದಾದಪ್ಪೊಂದು ದಾದ ಬಂದದಲ್ಲ ಅಲ್ಲ ಎನ್ನ ಕುಂಕುಮ ಕರಿಯಣಿ ಹಂಡಿ ಪಾತ್ರಕ್ಕೆ ನನ್ನ ಜಾಲ ಜಪ್ತ ಪೋಯಿನಂಚಿನ ಎನ್ನಾರು ಈ ಲೋಕದ ಬಿಡ್ದು ಪೋಯಿನ ನನ್ನ ಏರಲ್ಲೇರು ಕೈಯಾರು ಅವಸರ ಮಲ್ಪಡ್ಚಿ ಮಗ ಆತ್ಮಹತ್ಯೆ ಮಲ್ಪರೆ ತುಂಬಾ ಅಂತಿಲ್ಲ ಸರಿಯಾದರ ಆಲೋಚನೆ ಮಲ್ಪಿಗೆ ಎನ್ನ ಬದುಕಡ್ಲ ಏರ್ಲ ಇದ್ದೇರು ಮಗ ಎನ್ನ ಒಪ್ಪಬಿಟ್ಟ ತಂಗಡಿ ಪಡ ಈ ವರ್ತಿ ಮಾತ್ರ ನಿನ್ನ ಬದುಕು ಬಂಗಾರು ಅವಡು ಪಟ್ಟು ಕಡ ಕಟ್ಟನ ಯಾರಮ್ಮ ಬದುಕು ಕೊಂಚ ಸಾಧಿ ಪೋಡಿ ಎನ್ನ ತಂಗಡಿನ ಜೀವನ ಹೆಡ್ಡ ಅವಡು ಪಟ್ಟು ಕಣದ ಕಟ್ಟಿಗೆ ಅಡ್ಡ ಕೈ ಪತ್ತು ಇಜ್ಜರು ಪಟ್ಟು ಕಾರಣಕ್ಕೆ ಬಡದು ಪ್ರಾಣನಿಗೆ ತೊಡಿರ ತುಂಬಾ ಏನಪ್ಪ ಜೀವನ ಮಣ್ಣದಪ್ಪ ಮೂಜಿ ದಿನದ ಬದುಕಂಬರಪ್ಪ ಹುಟ್ಟುನಗೆ ಜೀವನಗೆ ಕಡೆಕಾನಗೆ ಸೈಪುನಗೆ ಆ ಜೀವನದ ನಡುವೆ ನಮ್ಮ ಮರ್ದಿರಂಚಿನ ಸಾಧನೆ ಮಾತ್ರ ಶಾಶ್ವತವಾದ ಒಯ್ಯರ ಸಾಧ್ಯತೆ ಹುಟ್ಟಿಗೆ ಅಣ್ಣ ನಿನ್ನನ್ನು ತಡೆತು ಮುಂತಾಯ ದಾಯಬೇಡ ಅದು ಗೊತ್ತುನ ಬಾಲವಿಲ್ಲೆ ಸುಗುಡೆ ಅದು ಮಾತ್ರ ಈ ದಿಂಜಿದಿ ಬಂಜಿನಾಲ ಮಗ ಈ ಸೈಯರ ತುಂಬಾಯ ಬಂದಿದ್ರ ಈ ಮಾತ್ರ ಸೈಪುಣ ತಪ್ಪ ಬಂಜಿ ನಿದ್ರಂಚಿನ ಬಾಲೆಲ್ಲ ಸೈಪುಜ ಮಗ ಸೈಪಿನ ಸ್ವಾತಂತ್ರ್ಯ ಇಚ್ಛಾ ಕೊಡು ಬಾಲನ ಕೆರ್ನಂಚಿನ ದೋಷ ನಿನ್ನ ಬಾಲಕ ಬರ್ಪುಜಪ್ಪ ಏರುಳ್ಳೇರು ಪನ್ಪುನಂಚಿನ ಯೋಚನೆ ಬುಲಿಪಡವೋ ಬಾಲಿ ತಡೆಲ ತುಕ್ಕುನು ಫಲಯನಿ ಕಿಚ್ಚಿನ ಯಾನ ಬುಲಿಪಡ ಓ ಬಾಲಿ ಬಲಯನ್ನ ಗೂಡುಗು ಕಿರಿಯ ಬಾವನ ಬಲಯನ್ನ ಗೂಡುಗು ಕಿರಿಯ ಬಾವನ ಒಲುಮೆಡೆಲೆದು ಪೋಪೆ ಪಂಡಿ ಬಲಯನ್ನ ಗೂಡುಗು ಬುಲಿಪಡ ಓ ಬಾಲಿ ತುಕ್ಕನು ತಡೆಲ ಬುಲಿಪಡ ಬಾಲಿ ಬಾಲಿ ಎನ್ನ ಬಾವನ ಪೊಟ್ಟು ಕರೀಡು ನನ್ನ ಏರುಳ್ಳರಿ ಚಿತ್ತೂರುಗು ಮನ್ಪುನಂಚಿನ ಯೋಚನೆ ನಮಗ ಯೋಚನೆ ಮಲ್ಪಡ ದಿಕ್ಕು ಏರುಳ್ಳೇರು ಮನ್ಪುನಂಚಿನ ಯೋಚನೆ ಮಲ್ಪಡ ನಿಕ್ಕು ಸಾಧಿ ಉಂಡಪ್ಪ ಈ ಪುಟ್ಟದ ಒಳದಿರಂಜಿನ ಜಾಗ ಎಂಕ್ಲ ಊರು ಕರವೂರು ಇಜ್ಜಪ್ಪ ಕರವೂರಿಗೆ ಅಲ್ಲೇ ತುಂಬಪ್ಪೆ ಅಡ್ಡ ಬಾವಾಗ ಮಲ್ಪುನಂಚಿನ ಕಾರ್ಯ ಮಾತ ಮಲ್ತದ ಆಯ್ನಾತು ಬೇಗ ಕರವರು ಸೇರುಂಟು. ಬಲ.